Hello ದೋಸ್ತುಲ ನಮಸ್ಕಾರ ಎಂಚೊಲ್ಲರು. Welcome back to my YouTube channel. ಎಲ್ಲೊಂಜಿ ನಿಶ್ಚಿತಾರ್ಥದ ಕಾರ್ಯಕ್ರಮ ಉಂಡು. ಅಂಚೆನ ಉಪ್ಪಿನಂಗಡಿ ಬತ್ತದ ಕಟ್ಟಿಂಗ್ ಮಲ್ಪೆರ ಬಾರ್ಬರ್ ಶಾಪ್ಗೆ ಬತ್ತೆ. ಬಾರ್ಬರ್ ಶಾಪ್ಗೆ ಬತ್ತದ ಚೇರ್ಡ್ ಕುಲ್ನಾಕನೆ ಅಕಲ್ನ ಆಪ್ರಾನ್ ಪಾಡ್ದು ಓ ಕಟ್ಟಿಂಗ್ ಇಂದು ಕೇಂದಿರು. ಎನ್ನ ಮಾಮೂಲಿ ಕಟ್ಟಿಂಗ್ ಮಲ್ಪುಲೆ ಪಂಡೆ. ಅಂಚ ಅಕಲೆಗ್ ಎನ್ನ ತರೆನು ಕೊರಿಯೆ. ಅಕಲು ಎನ್ನ ತರೆಕ್ ಫುಲ್ ನೀರ್ದ ಸ್ಪ್ರೇ ಮಲ್ತದು, ಕೆಬಿತ್ತ ರಡ್ಡ್ ಸೈಡ್ ಲ ಟ್ರಿಮ್ಮರ್ ಟ್ರಿಮ್ ಮಲ್ತದು, ಬ್ಲೇಡ್ ಫಿನಿಶಿಂಗ್ ಕೊರಿಯೆರ್. ಆಯ್ದ ಬೊಕ್ಕ ಎನ್ನ ತರೆತ ಎದುರ್ಲ ಪಿರಾವ್ಲ ಒಂಜಿ ಚೂರು ಚೂರು ಕಟ್ ಮಲ್ಪುಲೆ, ಐಕ್ ಒಂಜಿ ಫಿನಿಶಿಂಗ್ ಕೊರ್ದು ಎನ್ನ ಮೋನೆಗ್ ಒಂಜಿ ಪೊರ್ಲು ಕೊರ್ಲೆನ್ ಪಂಡೆ. ಕಟಿಂಗ್ ಪೂರ ಆಯ್ನೆರ್ದುಕ ಎನ್ನ ಮೋನೆ ಇಂಚ ತೋಜುನೊಂದು ಮಿರರ್ಡ್ ಚೆಕ್ ಮಲ್ತದು, ಕಟಿಂಗ್ ದ ಪೇಮೆಂಟ್ ಮಂತದು ಯಾನ್ ಇಲ್ಲಡೆ ಬತ್ತೆ. ಇಲ್ಲಲ್ ಅಕ್ಕಲ ಬಾವೆಲ ಬತ್ತಿತ್ತೆರ್. ಕಾಂಡೆ ಬೇಗ ಲಕ್ಕದು ಯಾನ್ ಎನ್ನ ಕುಂಟರ್ದದು ಬಾವೆ ಬತ್ತಿನ ಕಾರ್ಡ್ ಒಂಜಿ ರೌಂಡ್ ಪೋದು ಬತ್ತೆ. ಪೋದು ಬತ್ತದು ಶೆಡ್ ಇತ್ತಿನ ಶಿಫ್ಟ್ ನು ಪಿದೈದೆತ್ತದು ಯಾನ್ಲ ಬಾವೆಲ ಸೇರ್ದು ಐನ್ ವಾಶ್ ಮಲ್ತ. ವಾಶ್ ಮಲ್ತದು ಸುಮಾರು ಪೊರ್ತಾಂಡ್. ಎನ್ನ ಅಕ್ಕಲ ಅಮ್ಮಲ ಆಲ್ರೆಡಿ ಪಿದಾರ್ದಿತ್ತೆರ್. ಬೊಕ ಎಂಕಲ್ಲ ರಪ ರಪ ಪಿದಾರ್ದು ಗಾಡಿ ಸ್ಟಾರ್ಟ್ ಮಲ್ತ. ಯಾನ್ ಮಾತ್ರ ಉಪ್ಪಿನಂಗಡಿಯನ್ನ ಗಾಡಿ ಉಂತದು ಕಾರ್ಡ್ ಪೋಪುನಂದು ತೀರ್ಮಾನ ಮಲ್ತ. ನಿಶ್ಚಯ ಇತ್ತಿನಿ ನೆಲ್ಯಾಡಿಡ್. ಅಂಚ ನೆಲ್ಯಾಡಿ ಸೈಡ್ ಮೋನೆಪಾಡ್ಯ. Abli ay. Abli ay. National highway road ಶೋಕಿತ್ನೆರ್ದಾರ ಎಂಕ್ಲು ನೆಲ್ಯಾಡಿಗ್ ರಪ್ಪ ರೀಚ್ ಆಯ. ಅಂಚನೆ ನಿಶ್ಚಿತಾರ್ಥದ ಇಲ್ಲಡೆ ಬಣ್ಣಗನೆ ಬಚ್ಚಿರೆ ಬಜ್ಜೆ ಪಗಪೆರ ಕುಲ್ಲುದಿತ್ತೆರ್. ಬೊಕ ಯಾನ್ಲ ಅಕಲ್ನೊಟ್ಟಿಗೆ ಜಾಯಿನ್ ಆಯೆ. ಸುಳ್ಯ ತಾಲೂಕು ಕೊತ್ತಚಾಡಿ ಗ್ರಾಮದ ಹೊನ್ನಪೋರ್ ರದ್ದು ಹುಣಸೆಬೆಟ್ಟು ಬಿನ್ನೇರು. ಬಚ್ಚಿರೆ ಬಜ್ಜೆ ಪಗತ್ತನೇಡು ತುಕ್ಕ ಮದಿಮೆದ ಕಾಕಜಿ ಓಪನ್ ಮಲ್ತದು ಒರ ಓದೆರಿತ್ತನು. ಐರ್ದು ಬೊಕ್ಕ ಅಲ್ಪನೆ ಕುಲ್ದಿನ ಮಾತೆರೆಗಲ ಮದಿಮೆದ ಕಾಕಜಿ ಕೊರಿಯೆರು. ಹಿರಿಯಕುಲು ಪೂರ ಬಚ್ಚಿರೆ ಬಜ್ಜೆ ತಿಂಡಿರು. ಎಂಕು ಕೊರ್ನ ಬಚ್ಚಿರೆ ಬಜ್ಜೆಲ ಯಾನ್ ಅಲ್ಪನೆ ಇತ್ತನ ಬಚ್ಚಿರೆದ ಚೀಲೋಗು ಪಾಡ್ದು ಜಾಲ್ಡಿತ್ತನ ಸ್ಟೇಜ್ ದಡೆ ಬತ್ತೆ. ಬಿನ್ನೆರ್ನಕ್ಲು ಪೂರ ಸ್ಟೇಜ್ ದ ಎದುರು ಕುಲ್ಲುದಿತ್ತೆರು. ಹಿರಿಯಕುಲು ಬಚ್ಚಿರೆ ಬಜ್ಜೆ ತಿಂದದು ಸೀದಾ ಸ್ಟೇಜ್ ದಡೆ ಬತ್ತೆರು. ಒಂಜಿ ಹಿರಿಯಾರ್ ಬತ್ತದು ತನಕ್ ತೆರಿನಂಚಿನ ರಡ್ಡ್ ಪಾತೆರನ್ ಆನ್ಲ ಪೊಣ್ಣುಲ ಪಂಡೆರು. ಪಂಡದು ಆನ್ಲ ಪೊಣ್ಣುಲ ಕುಂಕುಮ ಪಾಡುಂಡೇರು. ಕೇಕ್ ಕಟ್ ಮಂತ್ ಆಯ್ನೇರ್ ದುಕ್ಕ ಕೇಕ್ನ ಜೋಕ್ಲೆಗ್ ತಿನಿಯರ ಕೊರಿಯೆರ್. ಬತ್ತಿನ ಬಿನ್ನೆರ್ ನಗಲು ವಿಶ್ ಮಲ್ಪೆರ ಸ್ಟೇಜಿಗ್ ಬತ್ತೆರ್. ಫೋಟೋಗು ಪೋಸ್ ಕೊರಿಯೆರ್. ಯಾಲ್ನ ಒರಿ ಫೋಟೋಗ್ರಾಫರ್ ನೊಟ್ಟಿಗೆ ವಿಡಿಯೋಗ್ರಾಫರ್ ಆದ್ ಪೋಯೆ. ಏರ್ಪುರ ಎನ್ನ ವ್ಲಾಗ್ ತೂವೊಂದುಲ್ಲರ comment box open ಉಂಡು, ಕಮೆಂಟ್ ಮಂತ್ ಪೋಲೆ. ಬಿನ್ನೆರ್ ನಕ್ಲ್ನ ಫೋಟೋಶೂಟ್ ಆಯ್ನೇರ್ದ್ ಬೊಕ್ಕ ಎಂಕ್ಲು ಲಾಸ್ಟ್ಗ್ ಬತ್ತ. ಸ್ಟೇಜ್ ಎಲ್ಲಿತ್ತನಿರ್ದಾರ ಎಂಕ್ಲು ಮೂಜ್ ಜನ ತಿರ್ತುಡು ಕುಲ್ಯ. ಎಂಕ್ಲ್ನ ಫೋಟೋಶೂಟ್ ಆಯ್ನೇರ್ದ್ ಬೊಕ್ಕ ಎಂಕ್ಲು ಸೀದಾ ಒಣಸುಗ್ ಪೋಯ. ಒಣಸಾಯಿನ ಕೂಡ್ಲೆ ಕೆದೆಟ್ಟಿತ್ತನ ಪೆತ್ತದಡೆ ಪೋಯೆ. ಒಣಸಾದ್ ಚೇರ್ಡ್ ಕುಲೊಂದು ಬಿನ್ನೆರ್ ನಕ್ಲ್ಡ ಪಾತೆರೊಂದು ಇಪ್ಪುನಗನೆ ಎಂಕ್ಲೆಗ್ ಚಾ ಬತ್ತಂಡು. ಅಂಚ ಚಾ ಪರ್ದು ಇಲ್ಲದಕ್ಲೆಗ್ ಟಾಟಾ ಬಾಯ್ ಪಂಡದು ಎಂಕ್ಲಲ್ ಪಡ್ದು ಪಿದರಿಯ.